ನಮೇನಿ ಜೇವನ್ ಹೋಮ್ ಡೆಕೋರ್ ಫರ್ನಿಚರ್ಸ್ ಶೋರೂಮ್ ಬೈದ ಸ್ವಲ್ಪ ದಾದ ಮಾತ ಫರ್ನಿಚರ್ಸ್ ಉಂಡು ಅಂಡ್ ಮಾತ ನೀನು ಎಕ್ಸ್ಪ್ಲೋರ್ ಮನ್ಪೋಯಿಂಗ್ಲು ಏರ್ ಮಾತ ನಿಕ್ಲಿ ಇಲ್ಲು ಮಾತ ಕಟ್ಟೊಂದುಲ್ಲಾರು ನಿಕ್ಲೆಗ್ಲ ಫರ್ನಿಚರ್ಸ್ ಬೋರ್ಡ್ ಅಂಡ ನಿಕ್ಲೆ ದೆತ್ತೊಂದು ನಿಕ್ಲೆಗ್ಲ ಒಂಜಿ ಐಡಿಯಾಸ್ ಬೋರ್ಡ್ ಅತ್ತ ಐಕೋಸ್ಕರ ಯಾನ್ ಮುಲ್ಪ ಒಂಜಿ ಶೋರೂಮ್ ಬದ್ದು ನಿಕ್ಲೆ ಮುಲ್ಪ ದಾದ ಮಾತ ಫರ್ನಿಚರ್ಸ್ ತಿಕ್ಕೊಂಡು ಐ ಮಾತ ನಿಕ್ಲೆ ತೂಪವೆ ಗೈಸ್ ಇದು ಪಂಪಿಲ್ ದಲ್ಪ ಕೈತಲು ನಿಕ್ಲೆಗ್ ಸರಿಯಾದ ಅಡ್ರೆಸ್ ಬೋರ್ಡ್ ಅಂಡ ಫಸ್ಟ್ ಲಾಸ್ಟ್ ಮುಟ್ಟ ವಿಡಿಯೋ ತುಲೆ ಲಾಸ್ಟ್ ಪನ್ಪೆ ಒಲ್ಪಂದ್ ನಿಕ್ಲೆಗ್ಲ ಬರ್ತದ ಮುಲ್ ಫರ್ನಿಚರ್ಸ್ ಮಾತ ದೆತ್ತೊಂದು ಫಸ್ಟ್ ನಮ್ಮ ಉಲೈಡ್ ಹೋಮ್ ಮಾತ ಫರ್ನಿಚರ್ಸ್ ಉಂಟು ಬಂದು ತೂಕ ಬೆಲೆ ಮೂಜಿ ಫ್ಲೋರ್ ಉಂಡಿಗೆ ನಮೈನಿ ಬೈದಿನಿ ನಮ್ಮ ಕುಡ್ಲಡಿಪ್ಪುನಂಚಿನ ಜೇವನ್ ಫರ್ನಿಚರ್ ಬೊಕ ಹೋಮ್ ಡೆಕೋರ್ ಶೋರೂಮ್ಗು ಜೇವನ್ ಫರ್ನಿಚರ್ ಬೊಕ ಹೋಮ್ ಡೆಕೋರ್ ಬ್ರಾಂಚಸ್ ಕುಡ್ಲಡ್ ಮಾತ್ರ ಅತ್ತಂದೆ ಕಾಸರಗೋಡು ಬೊಕ UAE ಇಡ್ಲ ಉಂಡು ಮುಲ್ಪ ನಮಕ್ ನಮ್ಮ ಇಲ್ಲಡೆ ಮ್ಯಾಚ್ ಆಪುನಂಚಿನ ಎಡೆಡ್ಡೆ ಫರ್ನಿಚರ್ಸ್ ಪೂರ ತಿಕ್ಕುಂಡು ಬಲೆ ನಮೈನಿ ಜೇವಂದ ಫರ್ನಿಚರ್ಸ್ ಪೂರ ಎಂಚ ಮಾತ ಉಂಡು ವಾವಾ ಡಿಸೈನ್ ಉಂಡು ಪಂದು ತೂವನ್ ಬರ್ಕ ಗೈಸ್ ನಮ್ಮ ಇಲ್ಲ ಫಸ್ಟ್ ಬೋರ್ಡ್ ಆಯ್ನಿ ಹಾಲ್ದು ಸೋಫಾ ಫಸ್ಟ್ ನಮ್ಮ ಸೋಫಾ ತುಕ ಫಸ್ಟ್ ಕುಲ್ಲದ್ ಮಾತ ಮುಲ್ಪದ ಮಾತಾ ಪ್ರಾಡಕ್ಟ್ ನಿಕ್ಲಿಗೆ 5 ವರ್ಷ ವ್ಯಾರಂಟಿ ಉಂಡು ಗೈಸ್ ನಮ್ಮ ನೆಕ್ಸ್ಟ್ ನಮ್ಮ ಇಲ್ಲ ಬೋರ್ಡ್ ಪಂಡ ತುಕ್ಕ ಬಲ್ ಇಲ್ಲಿ ಪಂಡಿಬೇಕ ಮೇನ್ ಬೋರ್ಡ್ ಆಯ್ತು ನಮ್ಮ ಡೈನಿಂಗ್ ಟೇಬಲ್ ಏನ ಫೇವ್ರೇಟ್ ದಾಯ ಪಂಡ ಯಾನ್ ಏಪಲ ತಿನ್ನೊಂದು ಎಪ್ಪುನತ ಐಕ್ ಕೊಲ್ಲುದು ಐಕ್ ಬೊಕ್ಕ ತಿನ್ನೋಡಿದಾನ ಅಂಡಲ್ಲ ಇದ್ದಾಲಿಕ್ ಗೈಸ್ ಡೈನಿಂಗ್ ಟೇಬಲ್ ಇನ್ನು ಮಾತ್ರ ಬೇರೆ ಬೇರೆ ಡಿಸೈನ್ ಉಂಡು ನಿಕ್ಲೆಗ್ ಎಂಚ ಬೋಡ ಅಂಚ ಮಲ್ತು ಕೊರ್ಪೇರು ಮುಲ್ಪ ಐದು ಬೊಕ್ಕ ಬೆಡ್ ಉಂಡು ಏಪಲ ಜೆತ್ತೊಂದು ಕವರ್ ಆತಂಡ ಜಾಗೇರ ಬಲೆ ಆಚೆ ಅದು ಕೊಡುಕ ನಮ್ಮ ಕೊಂಚಿನ ಬೋಡೆ ನಿಲ್ಲಡ್ ಜಾಗಿಚ್ಚಿ ಏರ್ ಮಾತ ಹೊಸತ್ತು ಇಲ್ಲ ಮಾತ ಕಟ್ಟೊಂದುಲ್ಲರ ನಿಕ್ಲೆ ಮುಲ್ಪನೆ ಬತ್ಕೊಂಡು ಹೋಗಿ ಮಸ್ತ್ ಎಡೆಡ್ ಡಿಸೈನ್ ಇಲ್ಲ ಎಂದೆಲ್ಲ ಚೇತನ ವ್ಲಾಗ್ ಪೂರ ಮಾಡ್ಕೊಳ್ಳಿಲ್ಲ ಶೋಕು ಹಾಯ್ ಗೈಸ್ ಇದೆ ಬಲಿ ಎಂದು ನೆಟ ಬೀರಾನುಂಡು ಗೈಸ್ ಮೂಲು ಆರ್ಡರ್ ಬಂಡು ಡ್ರೆಸ್ ಮಾತ ದಿಯರೆ ಗೈಸ್ ನಮ್ಮ ರೂಮುನು ಎಂಚ ಡೆಕೋರ್ ಮನ್ಪೊನಿ ಪಂದ್ ಒಂಜಿ ಐಡಿಯಾಸ್ ಬರ್ಪುಂಡು ನೆನ್ಸುನ ಪಂಡ ಇತ್ತೆ ಮುಲ್ಪ ಬೆಡ್ ಆಂಡ ಮುಲ್ಪ ಲ್ಯಾಂಪ್ ಅಂಚೆನೆ ಮುಲ್ಪ ಒಂಜಿ ಕುಲ್ದರೆ ನಮ್ಮ ಅಲ್ಪ ಡೈನಿಂಗ್ ಟೇಬಲ್ ಪೋಯ್ ಫಸ್ಟ್ ಟೈಮ್ ಅಂಚಿನ ಡೈನಿಂಗ್ ಟೇಬಲ್ ಫುಲ್ಲು ಗೈಸ್ ಇತ್ತೆ ಮಲ್ಲ ಇಲ್ಲು ಕಟ್ಟನಾಗ ಎಂಚ ಮಾತ ದೀಪೇರು ಐಡಿಯಾಸ್ ಮಾತ ಮುಲ್ಪ ಅಂಚೆನೆ ದೀಪೇರು ಐದು ಮುಲ್ಪ ಪೂರ ಡೈನಿಂಗ್ ಟೇಬಲ್ ಆಮೇಲೆ ಬಿಪ್ಪೋಯ ಫಸ್ಟ್ ಫ್ಲೋರ್ಗೆ ಹೋದಿಲ್ಲ ಅಲ್ಪ ದಾದ ಮಾತಾಡ ತೂಕ ವಾವ್ ಮುಲ್ಪದ ಈತ್ ಫರ್ನಿಚರ್ಸ್ ತೂನಗನೆ ಮಸ್ತ್ ಖುಷಿ ಹಾಕೊಂಡು ಆತ ಶೋಕುಂಡು ಗೈಸ್ ಇತ್ತೆ ಹಾಲ್ ಮಾತ ಮಲ್ಲ ಇತ್ತುಂಡ ಇತ್ತೆ ಹಾಲ್ ಎಂಚ ಮಾತ ದೀದು ಡೆಕೋರ್ ಮನ್ಪೇರು ಇತ್ತೆ ಇದು ಟೇಬಲ್ ಐಡ್ ಬೊಕ ಮಿರರ್ ಎಡ್ಡೆ ಪ್ಲಾನಿಂಗ್ ಉಂಟು ಪಂಡ ನಿಕ್ಲೆ ಒಂಜಿ ಐಡಿಯಾಸ್ ಬರ್ತುಂಡು ತೂನಾಗಲಿ ಇಂಚೆಪ್ಪಡು ನೆನ್ಕೊನೋಲಿ ಇಂಕ್ಲೆಲ್ಲಾಗೊಂದು ಆಪುಡು ಅಂಚ ಮಾತ ಗೈಸ್ ನಿಕ್ಲೆಗ್ ಮೂಲು ನಿಕ್ಲ ಬಜೆಟೆಡ್ ಫರ್ನಿಚರ್ಸ್ ಪೂರ ಬೋರ್ಡ್ ಆಂಡಲ ಮಲ್ತು ಕೊರ್ಪೇರು ನಿಕ್ಲೆಗ್ ಬೋರ್ಡ್ ಐನ ಡಿಸೈನ್ ಕಲರ್ ಸೈಜ್ ಬೋರ್ಡ್ ಆಂಡಲ ಮೂಲು ನಿಕ್ಲೆಗ್ ಕಸ್ಟಮೈಸೇಷನ್ ಆಪ್ಷನ್ಲ ಅವೈಲೇಬಲ್ ಉಂಡು ಬೇರೆ ಮಾತ ತೂವೊಂದುಲ್ಲೇರು ಯಾರನ್ನ ಫ್ಯಾಮಿಲಿ ದಕ್ಲೆಗ್ ಮಾತ ಇಲ್ಲೊಕ್ಕೆಲ್ಲ ಇಲ್ಲು ಕಟ್ಟದಿತ್ತನೆ ಗಿಫ್ಟ್ ಕೊರ್ರದೆ ಇಂದವ ಇಲ್ಲ ಡೆಂಚ್ಕೊ ನೋಡಿ ಇರ್ನಿಲ್ ಮಲ್ಲತ ಬೇರ್ನೆಲ್ ಮಲ್ಲ ಎಂಕ್ಲಾಂಡ್ ಎಲ್ಲಿ ಯಾನ್ ಪೊಸತ್ ಇಲ್ಲು ಕಟ್ಟದಾಯಕ ಕೊನುಪುನು ಯಾನ್ ಪೊಸತ್ ಏಪ ಇಲ್ಲು ಕಟ್ಟುವೆ ಅಪಗ ಮಾತ ಯಾನ್ನೆ ಮುಲ್ಪರ್ದೆ ಕೊನುಪುನು ನೆಟ್ ಆಜಿ ಜನ ಕುಲ್ಲೋಲಿ
ಆಜಿ ಜನ ಕುಲ್ಲು ನಂಚಿನ ಒಂಚಿ ಡೈನಿಂಗ್ ಟೇಬಲ್ ಮಲ್ಲ ಡೈನಿಂಗ್ ಟೇಬಲ್ ಅಂಡ ಅವಳು ತಿರ್ತಿತ್ತನತ ಅವು ಅಂಡ ಮಲ್ಲ ಇಲ್ಲಗ ಮಾತ ಎಡ್ಡೆ ತೋಚು ಒಂದು ರೌಂಡ್ ಶೇಪ್ ಹಿಡಿತಾನೆ ಇರ್ದಾದ್ರೆ ಜಾಸ್ತಿ ಜಾಗ ಬೋರ್ಡ್ ನಿಲ್ಸಿ ನಮಕ್ ಈ ಬಾಕ್ಸ್ ಶೇಪ್ ಕೂಡ ಇತ್ತಂಡ ಈಗ ಮಸ್ತ್ ಜಾಗ ಬೋರ್ಡು ಡೈನಿಂಗ್ ಟೇಬಲ್ ಮಲ್ಲ ಬೋರ್ಡು ನೆಟ್ಟೆ ಕುಲ್ದು ನೋಡಿ ಹಂಚಾದ ರಂಜಿತೈತೆ ಮೂರು ಕುಲ್ಲುದು ಅನಸ್ಮಂತ ಬೋರ್ಡ್ ನಿಲ್ಲೆ ಅಂದು ಯಾಂದಾಲ ಪಾತೊಂದು ಬೈಜಿ ಜಿನ ಮೂಲೆ ತಿಂದಿದ್ದು ಹೋತೆ ಈ ಸೋಫಾಡ್ ಕುಲ್ಲು ನಂಗೆ ಎಂತ ಖುಷಿ ಹಾಕೊಂಡು ಗೈಸ್ ಮುಲ್ತ ಮಾತಾ ಪ್ರಾಡಕ್ಟ್ ಇಲ್ಲ ಮೇಡ್ ಇನ್ ಇಂಡಿಯಾ ಪಂಡ ಇಂಡಿಯಾಡೇ ರೆಡಿ ಮಾಡ್ತದ್ದು ನಮಗೋಸ್ಕರ ಒಂಜಿ ಕೊರ್ಪಿನಂಚಿನ ಫರ್ನಿಚರ್ಸ್ ಮಾತ ಗೈಸ್ ನಮ್ಮ ಅಲ್ಪ ಅದಾದಂತು ಕಬಲಿ ಸ್ಟಡಿ ಟೇಬಲ್ ಬರಾರೆ ಕುಲ್ಲರ ಟೇಬಲ್ ಉಂಡು ಅದ್ಬೇಕಂತ ಕುಲ್ಲೋಲಿ ಕುರ್ಸಿ ಎಡೆ ಬುಕ್ ಮಾತ ಓದೋಲಿ ಎಡೆಗೆ ಮಾತ ಬುಕ್ ಓದಿನ ಅಭ್ಯಾಸ ಉಂಡು ಅಕ್ಲೆ ಈ ಟೇಬಲ್ ಮಸ್ತ್ ಎಟ್ಟುಂಡು ಹಿರಗಿನ ಎಂತೂ ನಾಗ ಕೊಡೋರ ಕಾಲೇಜ್ ಹೋಯಿಂದ ಕಲ್ಪು ಕಂದ ಹಾಕೊಂಡ್ ನೆಂತು ನಾಗ ಈ ಟೇಬಲ್ ತುನಾಗ ನೆಟ್ಟೆ ಕುಲ್ದು ಬರೆಕ್ ಕಂದ ಹಾಕೊಂಡು ಎಡ್ ಬೊಕ್ಕ ಬೆಡ್ ತೂನಾಗ ಜೆಪ್ಪು ಕಂದ ಹಾಕೊಂಡು ಎಡ್ ಬೊಕ್ಕ ಡೈನಿಂಗ್ ಟೇಬಲ್ ತೂನಾಗ ಒನಸುನ್ ಕಂದ ಹಾಕೊಂಡು ಬಡ ಹಾಕೊಂಡು ಪಂಡ ಒಂಜಿ ರೂಮ್ ಇಪ್ಪುಂಡತೈತೆ ಅದನ್ನ ಈ ಒಂಜಿ ಕನ್ನಡಿ ಇತ್ತನ್ನ ನಮ್ಮ ಮೋನೆ ಮಾತ ಶೋಕ್ ತಗೊಂಡಿಪ್ಪಲ್ಲಿ ನಂಚೇನೆ ಬರೇ ಮಾತ ಇಂಕ್ ಯಾನ್ ಇಪ್ಪುನ ಗುಂಡತೆ ಯಾನ್ ಎಲ್ಲಿ ಎಪ್ಪುನಗ ನೆಲ ಟೇಬುಲ್ದು ಬರೆಪೇದಿನಿ ಇತ್ತ ಮಿನಿ ಅಂಚಿತುದು ನಾನು ಮಾತದೆ ತೊಂದು ಐಟೆ ಕುಲ್ದು ಬರೆದು ಎಡ್ಡೆ ಟಾಪರ್ ಆತ್ವೆ ಇಡೆ ವರ್ಕ ಅಲ್ಪಲಂಡು ಒಂದೊಂದು ಮಸ್ತ್ ಇಷ್ಟ ಆನಿಗೆ ಇಂಕ್ಲ ಹಾಲ್ ಗ್ಲಾವ್ ಎಂಕ್ಲ ಹಾಲ್ ಗಾವನ್ ದೇಪಂಡ ಇಂಕ್ಲ ಹಾಲ್ ಮಸ್ತ್ ಎಲ್ಲಿಯ ಯಾನ್ ಇಲ್ಲಕ್ಕೆಲ್ಲಿಪ್ಪ ಅಪಗ ಬಲೆನ ಮುಲ್ಪರ್ದೆ ಅನ್ಕೊಂಡು ಇಲ್ಲಕ್ಕೆಲ್ಲಿಗೆಲ್ಲ ಇಲ್ಲದ ಶೋಕಣದ ಏಪಲ್ಲಿ ಕಟ್ಟುವೆ ಗೊತ್ತಿಚ್ಚಿ ಫ್ಯೂಚರ್ ಕಟ್ಟುವೆ ಜೀವಡಿ ಎಲ್ಲೇ ಹಾಲ್ ದಾಗ್ಲೆ ಗುಂದು ಬೆಸ್ಟ್ ಐನ್ ಜನ ಕುಲ್ಲೋಲಿ ಶೋ ಪೀಸ ನೆಟ್ಟು ಚಿಂಕ್ ಬಟ್ ಇರ್ಕುಲರ ಕೊಲ್ಲೆ ಅಲ್ಲ ಕೆರಪ್ ನೆಟ್ ಇಂಚಿ ಇಂಚಿ ತಿರ್ಗಿಲ್ಲ ಚೋಪ್ಡೆ ಎಂಕೊಂಜಿ ಕೊನೋಡಿಲ್ಲ ಡಿಂಚ ಒಂಜಿ ಪಂಡ ನಮ್ಮ ಒಂಜಿ ಸಿಟ್ ಔಟ್ ಇಂಚಿನ ಮಾತ ಇತ್ತಂಡ ಕುಲೋ ಒಂದು ಏರ್ ಮಾತ ಪೋಪೇರ್ ಐನ್ ಮಾತ ತೋಲೆ ಅದ್ಬೊಕ ಪ್ರಕೃತಿ ವೀಕ್ಷಣೆ ಮನ್ಪೊಲಿ ಹಾ ಕುಲೋ ಒಂದು ಮೇಕಪ್ ಮನ್ಪೊಲಿ ಸತ್ಯನ ಅವ ಮೇಕಪ್ ರೂಮ್ ಪೂರ ಯೂಸ್ ಮನ್ಪೊಲಿ ಹಾ ಬೊಕ ಮೇಕಪ್ ಪೂರ ಮನ್ಪುನ ಅಂತ ಯೂಸ್ ಮನ್ಪೊಲಿ ಅದ್ಬೊಕ ಇಂಚಿ ತಿಕ್ಕೊಲಿ ಸಿಕ್ಕಿದ ಹಿರಗೆ ಫೋಟೋ ಶೂಟ್ ಪೂರ ಮಸ್ತ್ ಯೂಸ್ ಆಪುಂಡು ನಮ್ಮ ನೆಕ್ಸ್ಟ್ ಉಂಡು ತುಕ ಬನ್ನಿ ನಿಮ್ ಜಪ್ಪು ನಿಂಚ ಬರೆ ಮೂಲ ಅಂಚಿನ ಸೇರಿ ಮತ್ತೆ ಹಿರಿಯಪ್ಪ ಇಲ್ಲಿ ಕಟ್ತೀನಿ ಎಂದು ಫರ್ನಿಚರ್ಸ್ ಮಾತದೆ ತೊಂದ್ರೆ ಬತ್ತಿಲೆಕೊಂಡು ಫರ್ನಿಚರ್ ತೊಂದ್ರೆ ಬತ್ತಿನತ್ತು ಬ್ಯಾಗ್ ಮಾತ್ರ ಬ್ಯಾಗ್ ರೀತಿ ತಿಜ್ಜಿ ಗಿಫ್ಟ್ ಕೊರ್ರೆ ಅಂದು ಬತ್ತಿನ ಎರೆಗಾಂಡಲ ಆಗ್ಲೇ ಮಾತ ಕೊನೆಯರ ಬತ್ತಿನ ಅಕ್ಲೆ ಮತ್ತೆ ಕೊನೆ ಅಕ್ಲೆ ನನ್ನ ಮದ್ಮೆ ಆಗ್ತಿದ್ದೆ ಓಡಿಕೊಂಡು ಇಲ್ಲಿ ಕಟ್ಟಿರ ಮದ್ಮೆ ಓಡುದುಂಡ ಬಾಲನಕ್ಕೆ ಏನೋ ಇಲ್ಲಿ ಆಗ್ಲಾಗ ಜೋಗುಡು ಬಾ ಹಾಯ್ ಗೈಸ್ ವೆಲ್ಕಮ್ ಟು ಏನಾಗ್ತೀನಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಅಂಚ ಬಂದ್ಬಿಡಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ರಂಜಿತಾ ಗೌಡ ತುಳು ಟಾಕ್ಸ್ ಟು ರಂಜಿತಾ ಗೌಡ ತುಳು ಟಾಕ್ಸ್ ಆಲ್ಸೋ ಸಬ್ಸ್ಕ್ರೈಬ್ ಮಾಡ್ಲಿ ತುಳು ಸೆಲ್ಫ್ ಕಟ್ ಬಂದ್ಬೇಡ ಗ್ಯಾರಂಟಿ ಇರನೇ ಬಲೆ ಇನ್ನೊಂದು ಬಲೆ ಕುತ್ಕೊಳ್ಳಿ ಸಾಮಾನು తీసుకొచ్చి ಬಾರಿ ಸೋಫಾ ಆಕ್ಚುಲಿ ಒಂದು ಸೋಫಾದ ಕಲರ್ ಎಷ್ಟೇ ಉಂಟು ಚಾ ಕಾಫಿ ಬೂಸ್ಟ್ ಪೊಡಿ ಮುಗಿದತಿ ಈಗ ಬನ್ನಿ ಮತ್ತೆ ಫುಲ್ ಅಂದಾವ మీరు అల్లే ముల్లే కుల్లే కుల్లే పనుకున్న పడుతుంది వాళ్ళు తినరా కొరలే తిని అరిగే తినేది ఇచ్చారు ఇదే ఇప్పుడు
ಒಂದು ಪಾಪ ಅರೆಗೆ ಬಡ ಪೂಜಿಗೆ ಅರೆ ತಿನ್ಯಾರ ಕೊಡ್ತೀನಿ ನಾನು ಒಂದು ಯಾಂತಿ ಜಿಜ್ಜಿ ಜಿಜ್ಜಿ ಕೊಯ್ ಪಾಪ ಜೋಕ್ಲೆ ಪಾಪ ಈ ಜೋಕ್ಲೆ ಮಾತಾಡೋಣ ಏನಂದು ಕುಲ್ಲೆ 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 ಅಲ್ಲಿ ಬಿಟ್ಟರೆ ಅದು ಒಲ್ಲಾಪುಂಡು ಚಾರುಂಜಿ ಇಲ್ಲಕ ಮಾತಲ್ಲ ಒಲ್ಲ ಇದು ಕಿರಿದಾದವು ಚಿಕನ್ ಐದು ಬುಕ್ಕ ಒಂದು ಉಪ್ಪಾಡ್ ಇರ್ತಾಯ ಹೂವೆ ಉಡುಪಿದಲ್ಲಿ ತಲುಂಡ ಅಂಜಿ ಡೈಲಾಗ್ ಹಾಯ್ ಹಲೋ ನಮಸ್ಕಾರ ಮಾತಾಡ್ಲಿಕ್ಕೆ ಯಾನ್ ನಿಕ್ಲ ಬಿಡ್ಬೇಕು ಐಸ ವಯಸ್ಸು ಇರ ನಿತ್ತು ಬಾರ ನಿಕ್ಲ ನಿತ್ತು ಫ್ಲೋರ್ ಬಾರ ಶೋಕುಂಡ ಬಲೆ ಅನಾರಿಲ್ಲ ಸರಿ ಇದು ತೋಲಿ ಇನ್ನೇನು ನಮ್ಮ ಸ್ವಲ್ಪ ಸಿಟ್ ಔಟ್ ಹುಡುಗರ ದೀವಲಿ ಸಿಟ್ ಔಟ್ ಹುಡುಗರ ದೀವಲಿ ಕುಲ್ಲ ದಳವಂಡ ಯಾನ್ ಎಂಚಿನ ಎನ್ನದೇವಂಡ ಮುಲ್ಪ ಮಾತ್ರ ತೂದು ಯಾನ ಅದೀಕ್ಷಾ ಏಪ ಇಲ್ಲಿ ಕಟ್ಟುವೇರು ಅವಾಗ ಯಾನಾರೆ ಒಂಜಿ ಗಿಫ್ಟ್ ಮಾಡ್ತು ಬಂದುಲ್ಲ ಇಲ್ಲಿ ಕಟ್ಟಾರ ಎನ್ನ ಇಲ್ಲ ಆತನು ನನ್ನ ಕಟ್ಟ ನಿಮ್ಮ ಸ್ಟಡಿ ಟೇಬಲ್ ಇವಲ್ಲಿ ಸ್ಟಡಿ ಟೇಬಲ್ ಜೋಕ್ಲೆಗೆ ಮಸ್ತ್ ಬುಕ್ಸ್ ಇಟ್ಟಂಡ ಮುಳ್ದಿಯೋಲಿ ಈ ಬಂಜೆ ಹೋಗು ಸ್ಟಡಿ ಟೇಬಲ್ ಪೂರ ತೈ ಪ್ಯಾರೇಜ್ ವೇ ಪಂಡ ಹೋದನ ಕಲ್ಲಿಗೆ ನೆಕ್ಸ್ಟ್ ಅಲ್ಲ ಜೋಕ್ಲಿಗೆ ಸಿತ್ತ ಅಲ್ಪ ಮಾತು ಆಯ್ತಾ ನಮಗೆ ನನ್ನ ಫೇವ್ರೆಟ್ ಪ್ಲೇಸ್ ಮಗ ತಿಂತು ನೀವು ಮುಲ್ಪ ಮುಲ್ಪ ಓದೋಲಿ ಮುಲ್ಪ ಎಡಿಟಿಂಗ್ ಮಾತ್ರ ಮಾಡ್ಕೊಳ್ಳಿ ಟಕ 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 ಐದು ಬುಕ್ಕ ಮುಲ್ಪ ಸ್ಟೋರ್ ವಾರ್ಡ್ರೋಬ್ ಆಯ್ತು ವಾರ್ಡ್ರೋಬ್ 100 ವರ್ಷ ಆಯ್ತಲ್ಲ ಒಂದು ವಾರ್ಡ್ರೋಬ್ ದಾದ ಗೊತ್ತಾ ಈ ಬೆಡ್ ಉಂಡತಿ ಈ ಬೆಡ್ಗೆ ಕರೆಕ್ಟ್ ಮ್ಯಾಚಿಂಗ್ ಆಯ್ನ ವಾರ್ಡ್ರೋಬ್ ಒಂಜಿ ರೂಮ್ ಓಡಿತ್ತೆ ಇಂಚದಿ ಓಡು ನಮ್ಮ ಅಂಚ ಮಂಡೈತೆ ಮುಲ್ಪ ಬೆಡ್ ಇತ್ತೆ ನಿಕ್ಲ ರೂಮ್ ಈತ್ ಮಾಡ್ಲೆಕ್ಕುನ ನೆನ್ಗ ಮುಲ್ಪ ಬೆಡ್ ಐದು ಬುಕ್ಕ ಮುಲು ಸ್ಟಡಿ ಟೇಬಲ್ ಐದು ಬುಕ್ಕ ಮುಲ್ಪ ಒಂಜಿ ಕುಲ್ಲರೆ ಐದು ಬುಕ್ಕ ಮುಲು ನಿಕ್ಲ ಡ್ರೆಸ್ ಮಾತದಿ ಇತ್ತು ಒಂಜಿ ಮ್ಯಾಚಿಂಗ್ ಅಂದು ಪನೋಲಿ ದಾದ ಪಲ್ಲೆ ಒಂದು ಈ ಬೆಡ್ಗೆ ಮ್ಯಾಚಿಂಗ್ ಆಯ್ನ ಸೋಫಾ ಆವಾಡು ವಾರ್ಡ್ರೋಬ್ ಆವಾಡು ನೆಕ್ ಮ್ಯಾಚಿಂಗ್ ಸೋಫಾಲ ಮ್ಯಾಚಿಂಗ್ ಇಂಚ ಸೋಫಾ ಇಂದುಲ ಅಂಚೆನೆ ಇಂದುಲ ಮಸ್ತ್ ಯೂನಿಕ್ ಡಿಸೈನ್ ಇಂದುಲ ಶೋಕುಂಡು ಮಸ್ತ್ ನೇಂದು ಇಂದುಲ ಮ್ಯಾಚಿಂಗ್ ಐಕ್ ಐದು ಬೊಕ್ಕ ಒಂದು ಟೇಬಲ್ ತುಲೆ ಗಾಯ್ಸ್ ಗ್ಲಾಸ್ದ ಡೈನಿಂಗ್ ಟೇಬಲ್ 8 ಜೋಕ್ಲೆಗೆ ತೀರ್ನಂಚಿನ ಕುದ್ದಿದಕ್ಲೆ ಪುರ ಟೇಬಲ್ ತೆಕ್ಕಜಿನ ಉಣ್ಣಾರೆ ಹಾಗೆ ಐಟು ಕುಲ್ಲ ದುನ್ಪುನ ಸೋಫಾ ಬುಕ್ ಇದು ಬುಕ್ ಮಾತ್ರ ಮಸ್ತ್ ಇಷ್ಟ ಬುಕ್ ಮಾತಾಡಿಯಲ್ಲ ಇದು ನೆಟ್ ಬಾಲ್ಕನಿ ನಮ್ಮ ಜ್ಯೂಸ್ ಮಾತ್ರ ಬರಲಿ ಪಾರ್ಟಿ ಮಾಡ್ಕೊಳ್ಳಿ ಗೈಸ್ ಒಂದು ಬಾಲ್ಕನಿ ಐದು ಕಿಂಚ ಗ್ಲಾಸ್ ಜ್ಯೂಸ್ ಮಾತ್ರ ಬರಲಿ ಐದು ಬೊಕ್ಕ ಚಮಚ ಜನ ಕುಲ್ಲಲಿ ಸೋಪುಲಿ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಕುಲ್ಲ ಪಾರ್ಟಿ ಹಾಯ್ ಇಂಚೆಲ್ಲರು ಇಂಚ ಒಂದುಂಡು ವರ್ಕ್ ಮಾತ ಸಿಂಗಲ್ಸ್ ದಕ್ಕಲ್ ನಾವು ಅಷ್ಟೇ ಇಂಚ ಮುಲಿಯರ್ಲಿ ಇಂಜಿನಲ್ಲ ಮಾತೇರ್ನು ಆಫೀಸ್ ಇದು ಮಾತ ಶಾರ್ಟ್ಸ್ ಇಟ್ಕೊಳತ್ತವು ತಿರ್ಗುನು ಅವು ತಿರ್ಗುಜಿ ಒಂದು ತಿರ್ಗೋನು ತಿರ್ಗುನು ಯಾರು ಆಫೀಸ್ ಮಾಡ್ತಾನೆ ಇಲ್ಲ ಅವಾಗ ಈ ಚಾರ್ಜ್ ಮಾತು ಬೋರ್ಡಿಂಗ್ ನಿಂಚ ತಿರ್ಗೊಂಡು ಇಲ್ಲ ಅಲ್ಪ ಮಗ ಬಾಲ್ಕನಿ ಮಾತು ತೋಜು ನೀವು ಅಲ್ಪ ಐದು ಗಾಡಿ ಬೋಗ್ಕೊಂಡು ನೆಕ್ಸ್ಟ್ ಹೋಯ್ ಎಂಗಲ್ನ ಸಿಂಕಿನಾಗ ಉಣ್ಣದ
ಹೇರ್ ಇಲ್ಲದ ಸಿಂಕಿನ ಹೇರ್ ಅಂಚೆ ನೆಕ್ಸ್ಟ್ ಡೈನಿಂಗ್ ಟೇಬಲ್ ಐದು ಪಕ್ಕ ಇಲ್ಲಿ ಬೆಡ್ ಇಟ್ಟಿನಿ ಬೇಸಿಗೆ ನಿದ್ರೆ ಬರೋದಿದ್ದೆ ನೈಸ್ ಮೂಲು ನಮ್ಮತ್ತೆ ಬಾಲ್ಕನಿ ಮಾಡಿಸ್ಕೊಳ್ತಾವು ನೆಟ್ಟು ಗ್ರಿಪ್ಸ್ ಸ್ವಲ್ಪ ಕೊಲ್ದು ನಮ್ಮ ಟೀ ಟೈಮ್ ಎಂಜಾಯ್ ಮಾಡಿ ಎಸ್ ಅಲ್ಪ ನಿಮ್ಮಲ್ಪ ನಾಯಿ ರೂಮ್ ಗೈಸ್ ಇಂಚ ಬಾಲ್ಕನಿ ಇತ್ತಂಡ ಇಂಚ ಡಿಸೈನ್ಡ್ ನಮ್ಮ ಫರ್ನಿಚರ್ಸ್ ಮಾಡಿತ್ತಂಡ ಮಸ್ತ್ ಶೋಕಿ ಇರ್ದಾದ ಅನ್ಬೋನು ದೇವ್ರ ಕನ್ನಡಿ ಐತಿ ಇದೊಂದು ಇಂಚ ಇಲ್ಲ ಅಂಡ ನೆಟ್ಟೊಂಚು ಮಿರರ್ ಇತ್ತಂಡ ಏಪಗರ ಕನ್ನಡಿ ಹೋಗಿಪ್ಪೋದು ನಮ್ಮ ಕನ್ನಡಿ ತೋಳಾತಿ ಮಕ್ಕ ಬಾಳೆ ಇಂಚಿ ಬಾಳೆ ಇಂಚು ರೂಮ್ ಇತ್ತಂಡ ಮಲ್ಲ ರೂಮ್ ಇತ್ತಂಡ ಮಸ್ತ್ ಶೋಕಿ ನಾನು ಫುಲ್ ಮ್ಯಾಚ್ ಇಂದು ಐದು ಇಂಚ ಫುಲ್ಲು ಐದು ಗಂಟೆ ಫುಲ್ಲು ಇಂಚ ಅವು ಸೋಫಾ ಒಂದು ತುಲೆಗೆ ಡೈನಿಂಗ್ ಟೇಬಲ್ ಬಾರಿ ಶೋಕೊಂಡು ಗೈಸ್ ದಾದ ಪಂಡ ಇಂಗ್ಲ ಜನನೂ ಇಲ್ಲಲತ್ತ ಅಕ್ಲ ಇಲ್ಲಿ ಕಟ್ಟೊಂದುಲ್ಲೇರು ಅಲ್ಲಿಗೆ ನಾನು ವೀಡಿಯೋ ಮುಖಾಂತರ ಪಂಪೆ ಮುಲ್ಪ ಬತ್ತದೆ ತೋನು ಮಸ್ತ್ ಶೋಕೊಂಡು ಐ ಬಕ್ಕ ನಿಕ್ ಬತ್ತು ತೂಲಿ ಇಂಗ್ಲೆ ಬಚ್ಚಿನ ಕ್ಯಾನಂಜ್ ಚಾಡ್ಕುಳು ಉಂಡೆ ಶೋಕಂತದ ಇವ ಕಂಬೀರ್ ಮುಲ್ಪ ಕೊಲ್ದೇರು ಅಲ್ಲ ಇಟ್ಟು ಜಪ್ಪು ನಾಡ ಜಪ್ಪಲ್ಲಿ ಎಂಕ್ಲೆಲ್ಲ ಬೆಡ್ಡವು ಬೊಕ ಇದು ನಿಂಟು ಕಾಫಿ ಇರ್ ಪರ್ಪು ಜರತಿ ಚಾಮತ ಐ ಕ್ಯಾನ್ ಇರೆ ಕೊರೊಂದಿಜ್ಜಿ ಚಾಮತ ತುಯ್ಯರ ಎಂಕ್ಲೆಲ್ಲ ಫರ್ನಿಚರ್ಸ್ ಮತ ನಮ್ಮ ಊರುಡು ಮಾತ ಇಂಚಿನ ತಿಕ್ಕು ಜಾತ ಎಂಕ್ಲ ಓಡ ಅಂತೂ ತಿಕ್ಕು ಜಿಂಚಿ ಮಾತ ಯಾನ್ ಇಂಚಿನ ಕೊಲ್ದಿಜ್ವರಲ್ಲ ಆಸೆ ನೆರವೇರಡು ಆ ಬಾರಗ ಜಾಸ್ತಿ ಇರ್ತಾನೆ ಇಟ್ಟು ಕುಲ್ಲೋಡು ಒಂದು ಅಣ್ಣತೆ ನೆರವೇರ್ನತೆ ಫೋಟೋ ಶೂಟ್ ಮಾಡ್ಲಿ ಫೋಟೋ ಗೈಸ್ದಾದ ಪಂಡ ಅಂದು ಎನ್ನ ರೂಮ್ದ ವಾರ್ಡ್ರೋಬ್ ನೆಟ್ ಫುಲ್ಲು ಡ್ರೆಸ್ ಉಂಡು ಎನಗೆ ಬಾಗಿಲ್ದೆ ಪುಚ್ಚಿ ಇಂದೇ ಮೂಲ್ತೊಲಿ ಇಂದು ಏಪಲ ಶೋಕು ನಮಗೆ ಕೊಂಚ ಬೆಡಕ್ಕು ಬರಲೆ ಕೊಂಚ ಕ್ಯೂರಿಯಾಸಿಟಿ ಡ್ರೆಸ್ ರಂಜಿತನ ಡ್ರೆಸ್ ತೂಲಿ ಗಾಯ್ಸ್ ತುಯ್ಯರ ಬಲ್ಲೀರು ಸ್ವಲ್ಪ ಮದ ಉಂಡು ಡ್ರೆಸ್ ಮಾತ ಕುಲ್ಲೋಲಿರು ಗೆಸ್ಟ್ ಮಾಡ ಪಂಡ ಮತ್ತೆ ಮಿತ್ತ ಫ್ಲೋರ್ ಪೋಂದುಲ್ಲ ಅರೆ ಅದೊಂದೇ ತೊಂದ್ರೆ ಬಂದು ಮುಲ್ತಿಲಿ ನೇ ಇಂಗ್ಲ ಮಿತ್ತ ಫ್ಲೋರ್ ಅವಳು ಕುಲ್ಲೆ ಬಾ ಎಂಕರೇಟೆಡ್ ಒಂಜಿ ಪದಂ ಪೋಕಂದು ಪಂಡ ತೂನಾಗ ಒಂಜೆಡ್ದು ಒಂಜಿ ಮಸ್ತ್ ಎಡ್ಡೆ ಉಂಡು ಗಾಯ್ಸ್ ಡಿಸೈನ್ ಆದಿಪ್ಪಾಡು ಯಾನ್ ಇಂಚಿನ ಫರ್ನಿಚರ್ ಸ್ವಲ್ಪಲ ತೂತಿನ ನಿಂಚಿ ಆತು ಶೋಕುಂಡು ಒಂಜಿ ಕೊನಕೊಂದು ಆಪುಂಡು ಬಟ್ ಇಲ್ಲಿ ಆತ್ ಮಲ್ಲ ಬೋರ್ಡ್ ಇನ್ನು ಮಾತ ಒಂಜಿ ಎಡ್ಡೆ ಮಲ್ಲ ಇಲ್ಲಿ ಕಟ್ವೇರತ ಅಕ್ಲ ಮಾತ ಮಸ್ತ್ ಎಡ್ಡೆ ನೆನ್ ಮಾತ ಕೊಂಡು ಇಲ್ಲ ಇಂದು ಇಷ್ಟ ಅಂಡೆ ನೆಟ್ ಮಸ್ತ್ ಜನ ಕುಲ್ಲೋಲಿ ಈರ್ನ ಇಲ್ಲದಕ್ಲ ಮಾತ ಒಂದು ಗ್ಲಾಸ್ ಗಾಯ್ಸ್ ಬಟ್ ಒಂದು ತೀಯರ್ ಗ್ರಾನೈಟ್ ದಲೆಕ ಅಲ್ಪ ತೀರ್ಥಪುರ ಇತ್ತನ ಗ್ರಾನೈಟೆಡ್ ಇತ್ತನ ಒಂದು ಗ್ಲಾಸಾ ಅಲ್ಪ ಒಂಜಿ ಗ್ರಾನೈಟ್ ದ ಟೇಬಲ್ ನೆಟ್ ಮಸ್ತ್ ಜನ ಕುಲ್ಲೋಲಿ ಗ್ಲಾಸ್ ಔ ಟೇಬಲ್ ಒಂಥರ ಡಿಫರೆಂಟ್ ಒಂದು ಸೋಫಾ ನೆಟ್ಲ ಅಂಚೆನೆ ಇಂದುಲ ಅಂಚೆನೆ ಮಸ್ತ್ ಶೋಕುಂಡು ಎಡ್ಬಕ ಅಂದುಲ ಅಂಚೆನೆ ಶೋಕುಂಡು ಗೈಸ್ ನಿಕ್ಲಿಗೆ ಮೂಲು ಮಾತಾ ಸೆಲೆಕ್ಟೆಡ್ ಐಟಮ್ಸ್ ದ ಮಿತ್ 25% ಡಿಸ್ಕೌಂಟ್ ತಿಕ್ಕೊಂಡು ಅಂಚೆನೆ ನಿಕ್ಲಿ ಎನ್ನ ಫಾಲೋವರ್ಸ್ ಆದಿತ್ತಂಡ ಪಿರಲ 10% ಎಕ್ಸ್ಟ್ರಾ ಆಫರ್ ಉಂಡು
ಗೈಸ್ ದಾದ ಪಂಡ ಜೇವನ್ ಫರ್ನಿಚರ್ಸ್ ದಕಲ್ನ ಗೋಲ್ಡ್ ಸರ್ವಿಸ್ ಉಂಟು ಪಂಡ ನಿಕ್ಲೆಗ್ ಇತ್ತೆ ಇಲ್ಲಿ ಕಟ್ಟೊಂದುಲ್ಲಾರು ಅರ್ಜೆಂಟ್ ಆದ ನಿಕ್ಲೆಗ್ ಫರ್ನಿಚರ್ಸ್ ಅಂತ ಬೋರ್ಡು ಅತ ನಿಕ್ಲೆ ಒಂಜೇ ವಾರಡ್ ಫರ್ನಿಚರ್ಸ್ ಪೂರ ನಿಕ್ಲೆ ಎಂಚ ಬೋರ್ಡು ಅಂಚ ಯುನಿಕ್ ಡಿಸೈನ್ ಮಲ್ತು ಕೊರ್ಪೇರು ಎಡ್ಬೇಕ ನಿಕ್ಲಿನ ಬಜೆಟ್ ಏತುಂಡ ಆ ಬಜೆಟ್ಗ್ ನಿಕ್ಲೆಗ್ ಎಂಚ ಅನುಕೂಲ ಆಪ್ಲೆಕ ಅಂಚ ಮಾತ ಡಿಸೈನ್ ಮಂತ್ ಕೊರ್ಪೇರು. ಎಸನ್ ಬಾಲ್ಕನಿ ಐತೆ ಬಾಲ್ಕನಿ ಇಂಚ ಪೂರ ಸೆಟಪ್ ಮಂದಿ ಒಲಿ ಗೈಸ್ ಮಸ್ತ್ ಶೋಕುಂಡು ಮುಲ್ಪದ ಪ್ರತಿ ಒಂಜಿ ಐಟಮ್ಲ ಡಿಸೈನ್ ಅಂತೂ ಸೂಪರ್ ದಾಲ ಪನೋಡುಂದು ಇಜ್ಜಿ ಅದು ಶೋಕುಂಡು ಮುಲ್ಕುಲ್ ಇಜ್ಜಿನಲ್ಲ ಮನಸ್ಸು ಹೊರಪುಜಿ ಬೇರೆ ತೂಲೆಗೆ ದೇ ಪಂಡ ಎಂಕ್ಲಲ್ಲಿ ಪಿಂಚಿನ ಮದಿ ಇಜ್ಜಿ ಎಂಕ್ಲ ಹಚ್ಚ ಹಸಿರು ಅಲ್ಪ ಪಂಪ್ ಏಲ್ ಅಲ್ಪ ನಮ್ಮ ಜಪ್ಪುನು ಅಲ್ಪ ತೂಜುಂಡು ಅಲ್ಪ ಫ್ಲೈ ಓವರ್ದು ಆಯ್ತಾನಿ ಪಂಪ್ ಏಲ್ದ ಅಲ್ಪ ಒಪೋಸಿಟ್ ಬರೋಡದ ಪಂಪ್ ಎಲ್ಲ ನಮ್ಮ ಅಂಚಿರ್ದು ಬಂದಾಗ ರೈಟಿಗೆ ಬರೋದು ಮಲ್ಲೆಟ್ ಬೋರ್ಡ್ ಉಂಡು ಎಂಕಲ್ ರಿಕ್ಷಾಡ್ ಬೈದಿನಿ ಅಲ್ಲಿ ಬರ್ದಿಟ್ಟೆ ಬೇರೆಗ್ ದೊಂಬುಗ್ ನಡಪರ ಅಬ್ಜದ ಇಕ್ ಗೈಸ್ ನಿಖಲ್ ತುಯರತ ಜೇವನ್ ಫರ್ನಿಚರ್ ಬೊಕ ಹೋಮ್ ಡೆಕೋರ್ ಇಪ್ಪುನಂಚಿನ ಮಾತಾ ಒಂಜಿ ಫರ್ನಿಚರ್ಸ್ ಬೊಕ ಹೋಮ್ ಡೆಕೋರ್ ಐಟಮ್ಸ್ ನಿಕ್ಲ ಪೊಸತ್ ಇಲ್ಲಿ ಕಟ್ಟೊಂದಿತ್ತುಂಡ ನಿಕ್ಲ ಪೊಸ ಇಲ್ಲಾಗ ಒಂಜಿ ಯುನಿಕ್ ಡಿಸೈನ್ಡ್ ಅಂಚನೆ ಎಡ್ಡೆ ಫರ್ನಿಚರ್ಸ್ ಪುರ ಬೋರ್ಡಾಂಡ ನಮ್ಮ ಕುಡ್ಲದ ಪಂಪೆಲ್ದ ಕೈತಲ್ಲಿ ಇಪ್ಪುನ ಜೇವನ್ ಫರ್ನಿಚರ್ ಬೊಕ ಹೋಮ್ ಡೆಕೋರ್ ಶೋರೂಮ್ ಗೊರ ವಿಸಿಟ್ ಮನ್ಪುಲೆ.